ಚಿಕನ್ ಬಿರಿಯಾನಿ, ದಮ್ ಬಿರಿಯಾನಿ, ಟಿಕ್ಕಾ, ಕಾಲ್ ಸೂಪ್, ನಲ್ಲಿ ಮುಳ್ಳೆ ಬಿರಿಯಾನಿ ಪೂರ ಗೆದ್ದು ಬರ್ತೀವಂತೆ ಅಂಜನಿ ಆಯ್ನ ಪಿರಿಯಡ್ ಬಿದ್ದಾಡ್ತಾನಮ್ಮ. ದುಡ್ಡು ಯಾರು ನಿಮ್ಮ ಅಪ್ಪ ಕೊಡ್ತಾನೆ? ಒಂದು ರಕ್ಷಿತನೇ ಮೆಗ್ಗೆ. ಹಲೋ ಗೈಸ್, ಎಂಚೆಲ್ಲರು ಮಾತೆಲ್ಲ ನಿಗಲ ಈ ಪಿರವದ ಬ್ಯಾನರ್ ತುದ್ದು ಗೊತ್ತಾದಿಪ್ಪು ಪಂಡ ಯಾನಿ ಸೆಕೆಂಡ್ ಟೈಮ್ ಎನ್ನ ಫ್ರೆಂಡ್ಸ್ ನೊಟ್ಟು ಸರ್ಕಸ್ ಮೂವಿ ಬೋದೆ. ಪಂಡ ಫಸ್ಟ್ ಟೈಮ್ ಬತ್ತಿತ್ತದ ಅಂಚ ಒಂಜಿ ಗಮ್ಮತ್ ಆದಿತ್ತನು ಮೂವಿಲ ಮಸ್ತ್ ಕಾಮಿಡಿ ಇತ್ತನು. ಐಕಾದ ಯಾನು ಇನ್ನು ಇಡೇ ಬತ್ತೆ ಕೊರು ನಾನು ಐಕಾದ ಯಾನು ಇನ್ನು ಇಡೇ ಬತ್ತೆ ಅಂಚನೆ ಎನ್ನ ಫ್ರೆಂಡ್ಸ್ ಪೂರ ತೂವಲ್ಲಿ ಮೂಲು ಸೆಕೆಂಡ್ ಟೈಮ್ ಈ ಮೂವಿಗೆ ಬತ್ತೆ ಆಯ್ತು ಓಜೆ ಒಂದುಲೆಯ ಸಾವು. ಹಾಂ, ಒಂದು ತುಲೆ ಕಲ್ಪನಾ ಟ್ಯಾಕಿಸಿಗೆ ಕೂಡ ಬೋದೆ ಎನ್ನ ಫ್ರೆಂಡ್ಸ್ ನೊಟ್ಟು ಮೊಗಲು ತಗೊಲೆ ಅಂಚ ಮೂವಿ ಮಾತ್ರ ಎಡ್ಡೆತ್ತ ನಿಗಲೆ ಪೂರ ಪಂತೇನು ಪೊಯ್ಸಲತ್ತ ರಿವ್ಯೂಡ್ ಇತ್ತೆಂಕುಲು ನೆಕ್ಸ್ಟ್ ಮುಲ್ತುಡ್ದು ಪಿದಾಡುವ ಎನ್ನ ಫ್ರೆಂಡ್ಸ್ ನನಗೇನು ಎಂಚೆತ್ತನು ಮೂವಿ ಬಂದೆ ಬಲೆ ಸಿಕ್ಕ ಏನ್ಗ ಮೂವಿ ಎಂಚೆತ್ತನು ಬಂದೆ ಆಯೆ ಅಂಚನೆ ನಮ್ಮನ ಏರು ಅರನ ಬುದರೇನ ಯಶ್ ಶೆಟ್ಟಿ ಉಳ್ಳೇರತ್ತ ನಮ್ಮನ ವಿಲನ್ ಅರನೊಟ್ಟು ಒಂಜಿ ಮೀಟ್ ಅದು ಫೋಟೋ ಲಗಿದೆ ತೋಪಲ್ಲ ತುಲೆ ಫೋಕಸ್ ತುಲೆ ಒಂದೇ ಆಯ್ ಫೋಟೋ ಗೆತ್ತಿತ್ತೆ ಅಂಚ ಅರಣಂಜಿ ಮಲ್ಲ ಫ್ಯಾನ್ ಮುಲ್ ರಿಕ್ಷಾ ಬರ್ತೇನೆ ಚೂರಂತಲೆ ಹೆಂಚೆತ್ತನ ಫ್ಯಾನ್ ಮೂವಿ ತುಂಬಾ ಒಳ್ಳೆ ಆಗಿದೆ, ತುಂಬಾ ನಗಡಿ ಸಾಕಾಗಿದೆ. ಸೆಕೆಂಡ್ ಟೈಮ್ ನೋಡುದು ತುಂಬಾ ಖುಷಿ ಆಗಿದೆ. ಇನ್ನು ನಿಮ್ಮನೆಯಲ್ಲಿತ್ತು ಬಿಜೆರ ಗಟ್ಟಿ ನಿಮ್ಮನೆಯಲ್ಲಿತ್ತು ಬಿಜೆರ ಗಟ್ಟಿ. ಗೈಸ್ ಇತ್ತೆ ನಮ್ಮನ ಬೊಕ್ಕಲ ಫ್ರೆಂಡ್ಸ್ ಡಬ್ಬರ ಎಂಚೆತ್ತನ್ ಕೇನ್ಗ ನಿಕ್ಕೆ ಎಂಚೆತ್ತನ್ಯಾ ಸೂಪರ್ ಇತ್ತಂಡಿ ಎಡ್ಡೆ ಕಾಮಿಡಿ ಇತ್ತು ಮಸ್ತ್. ವಿಶಾಲ್ ನಿಕ್ಕೆ ಆಯ್ ಬಂದೆ ಉಮೇಶ್ ನಿಕ್ಕೆ ನೈಸ್ ನಾವನ ಕುಡರಿಯಾದ ಕೇನ್ಗ ಆಗಿತ್ತು ಸೂಪರ್ ಸೂಪರ್ ತೇಜು ಅಲ್ಲೆಯಾ ಆಗಿತ್ತು ಸೂಪರ್ ಚೆನ್ನಾಗಿತ್ತಣ್ಣ, ಸಾಕಾಗಿತ್ತು. ಅತ್ತೆ ಎಂಕುಲಲ್ಲಿ ಸೆಲ್ಫಿ ಗೆತ್ತೇನೆ ಪಿಕ್ಚರ್ದಲ್ಲಿ.
ಏನು ತೇಜು ಬರ್ತಾನ ಸತ್ಯ ಬರೋಣ ಈ ವ್ಲಾಗ್ ನೆಟ್ಟಿ ಅರ್ಧಿನ ಫೋಟ ಮತ್ತೆ ತಿನ್ಪೋಲ್ ಮಾಡಿ और गप्पो मूर बुर्निया ಬರೀಗಲೇ ಬೈವತ್ತು ಮುಂದಿಗೆ ಭೂಮಿ ಶಾಂತ ದಿಗೆ ಸೈ తినిపించు ఇంకొంచెం గుర్తించారండి నిన్న సా వీడియో వీడియో ఏనే ಅಲ್ಲಿ ಬರ್ತವೆ ಬಲ್ಲ ಬಂತೆ ಒಮ್ಮೆ ವೀಡಿಯೋಗೆ ಗೈಸ್ ಪೂರ ನಾಲ್ಕು ಗುಂಡಾಂತರ ಮಾಡ್ತಾನೆ ನಮ್ಮ ಇನ್ನ ಬರ್ತ್ಡೇ ಸೆಲೆಬ್ರೇಟ್ ಮಾಡ್ತಾರೆ ನನ್ನ ಫ್ರೆಂಡ್ಸ್ ಉಳ್ಳೇರ ತಮ್ಮಗಳು 7th ಹೆವೆನ್ ಗೆಲ್ಲ ಸತ್ತಿರ್ತಾರೆ ಅಂಚ ಕೇಕ್ ಕಟ್ಟಿಂಗ್ ದ ವಿಡಿಯೋ ಪೂರ ತೂಯಾರೆ ಮಸ್ತ್ ಖುಷಿ ಅಂಡ್ ಪಂಡ ನನ್ನ ಲೈಫ್ ಒಂದು ಫಸ್ಟ್ ಬರ್ತ್ಡೇ ಪಂಡ ಈ ಇಯರ್ ಏನು ಸೆಲೆಬ್ರೇಟ್ ಮಾಡ್ತೀನಿ ಇದ ಮಟ್ಟ ಸೆಲೆಬ್ರೇಟ್ ಮಾಡ್ತಿದ್ದೀನಿ ಅಂಚನೆ ಹೋಗುದು ಅಲ್ಲಿ ಮೂಲು 7th ಹೆವೆನ್ದಾಗ ಅಂಚನೆ ಹಬ್ಬಿದೆ ಹೋಗ್ತಾ ಮಲ್ಪೇಟೆ ಆಗೋದು ಮಗಲು ನಿಗುಲ್ ಬೆಲೆ ಅವ ಮೂಲು ನಿಗಲ್ನ ಬರ್ತ್ಡೇ ಸೆಲೆಬ್ರೇಟ್ ಇತ್ತಂದ ಹೆಂಗುಲೈತೆ ಮುಲ್ತು ಅವ ಬಾಯ್ ಬಾಯ್ ಅಂಜನೆ ಪಂಜನೆ ಏನಕ್ಕೆ ಅಬ್ಬರು ಆವಡ್ ಬಾ ಕ್ಯಾಮರಾ ಪನ್ನ ಗಾಯ್ಸ್ ಇಂಬೆ ಗಡಿ ಗಡಿ ಯೂಟ್ಯೂಬ್ ಬರಂದಿಪ್ಪೆ ಕಾಣ್ಕ ದುಬ್ಬೆ ಅಂದಿಪ್ಪಲೆ ಅಂತ ಅವ ನಿಗಲೆ ಗೊತ್ತು ನತ್ತೆ ಎನ್ನ ವ್ಲಾಗ್ ಎಂಚ ಹಾಕೊಂಡು ನಿಗಲೆ ಇಷ್ಟ ಆದಿತ್ತನ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಕಮೆಂಟ್ ಮಾಡ್ಪ್ಲೆ ನಿಗಲೆ ಮಸ್ತ್ ಇಷ್ಟ ಆದಿತ್ತನ ನಿಗುಲ್ ಶೇರ್ ಮಾಡ್ಪ್ಲೆ ನಿಗುಲೆ ತೂತು ಮನ್ಪಂದಿಗುಲ್ ಹೊಡ್ಸಿ ಶೇರ್ ಮಾಡ್ಪ್ಲೆ ಬತ್ತಿ ಅಯ್ಯ ಅವು ಪಾಡಿ ಡೈಲಾಗ್ ಪಾಡಿ ಪಾಡುವೆ ಇದೇ ವಿಷಯ ಏನೋ ಗೊತ್ತು ನಮ್ಮನ ಮೂವಿ ಪೂರ ಪಂಡ ಮೂವಿ ತೂತು ಬತ್ತ ಬೊಕ್ಕ ಎನ್ನ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತಾರೆ ಎನ್ನ ಫ್ರೆಂಡ್ಸ್ ಕೇಕ್ ಕಟ್ಟಿಂಗ್ ಪೂರ ಮಲ್ತಾ ಬೊಕ್ಕ ಬಗೆನಾ ನಾನೊಂಚೂರು ತಿಂದ್ರೆ ಬೋಡ ತಾಯಿಗೆ ನಮ್ಮೈತೆ ಸ್ವಾದಿಷ್ಟ ಪೋಂದಿಲ್ಲ ಬಣ್ಣ ಅಂಚೈತೆ ಸ್ವಾದಿಷ್ಟಕ್ಕೆ ಮುಲು ಉಡುಪಿದ ಸ್ವಾದಿಷ್ಟ ಅಂತ ಕಿಂಜಾತ ಅಂಚದು ನಮ್ಮ ಈತ್ ಜನಕ್ಕೆ ಗಮ್ಮತ್ ಮಾಡ್ತೊಂದು ತಿಂದ್ರೆ ಅಪ್ಪುಜಿ ಸೊ ಎಂಕುಲು ಬಣ್ಣಂಚೆ ಪೋಂದಿಲ್ಲ ತುಲೆ ಮುಲು ಎನಕಲ್ನ ಉಮೇಶ್ ಇಲ್ಲ ಎನ್ನೊಟ್ಟಿ ಯಾನ ಉಮೇಶಿಲ್ಲ ಹಾಂ ಯಾನ ಉಮೇಶಿಲ್ಲ ಎದುರುಡು ಪೋಂದಿಲ್ಲ ಎನಕಲ್ನ ಪಿರಾವುಡುಲ್ಲ ಎರ್ಪೂರ ಆಗುಲ್ ಬೇಗ ಬರ್ಪುನಿಜ್ಜಿ ಕೈ ಸೇನ ಅಲ್ಪ ನೆಟ್ಟೆ ಮತ್ತೆ ಪೋಯಿಲ್ಲ ಕಾಡ ಬರ್ಪೇರು ಕೈ ಪೂರ ಇಂಚ ಇಂಚ ಅಂಚ ಎಂಕುಲು ದುಂಬುಲ್ಲ ಇಂತ ನಿಗಲೆ ಕೂಡ ಸ್ವಾದಿಷ್ಟ ಬೋದು ಕೂಡ ಸಿಕ್ಕುವೆ ಏನ ತಿನ್ಪ ಪನ್ಪುನವೇ ನಲ್ಲೇ ತೋರಿಸವೆ ನಿಗುಲು ಅಂಚನೆ ತೋಂದಿಪ್ಲವ ಮಧ್ಯಾಹ್ನ ಬುಡ್ದು ಬೋಡ್ಸಿ ಉಡುಪಿಡಿ ಬೊಲ್ಲ ಬೈತಿದ್ದು ಬೊಲ್ಲಾಡ್ ಪೂರ ಏನಿದೆ ಮಿಕಾಯ ಗೆತ್ತು ಕೊಡ್ತೆ ರೇಷ್ಮೆ ನನ್ನ ಬೆಚ್ಚ ಆತಲ್ ನಿನ್ನ ಬರ್ತ್ಡೇ ಐತೆ ಬಾ ಗಾಯ್ಸಿನಿ ನಮ್ಮ ವ್ಲಾಗರ್ನ ಬರ್ತ್ಡೇ ಅಂಚೆ ನಮ್ಮ ಇನಿ ఆయన ಓ ఉందా ಮಹೇಂದ್ರ ఆయన లెక్కడు పార్టీಗೆ అంచండి రేష్మ పండలిని ಭ್ರಮೆ ಎರಡು ನಯ ಪೈಸೆ ಸ್ವಾದಿಷ್ಟಿಗೆ ಬೋಂದಿಲ್ಲ ಚಿಕನ್ ಬಿರಿಯಾನಿ ದಮ್ ಬಿರಿಯಾನಿ ಟಿಕ್ಕಾ ಕಾಲ್ ಸೂಪ್ ನಲ್ಲಿ ಮುಳ್ಳೆ ಬಿರಿಯಾನಿ ಪೂರ ಗೆದ್ದು ಬರ್ತೀವಿ ಅಂಜನಿ ఆయన ಪಿರಿಯಡ್ ಬಿದ್ದಾಡ್ತಾನಮ್ಮ ದುಡ್ಡು ಯಾರು ನಿಮ್ಮ ಅಪ್ಪ ಕೊಡ್ತಾನೆ ದೊಡ್ಡ ಗಾಯ್ಸ್ ಅಲ್ಲಿ ಸಿಗುವ ಇಲ್ಲಿಡು ಲೆಟ್ಸ್ ಮೀಟ್ ಇನ್ ಸ್ವಾದಿಷ್ಟ ನಮ್ಮೈತೆ ಕುಂಬರೆಲ್ಲ ಒಂಜಿ ರೋಡ್ ಕ್ರಾಸ್ ಮಾಡ್ತದಲ್ಲ ರಪ್ಪ ರೋಡ್ ಕ್ರಾಸ್ ಮಾಡಿ ತೋಚೇನೆ ಸ್ವಾದಿಷ್ಟ ಎಂತ ನಿಗಲು ಮೂಢನಂಬಿಕೆ ಬಂಡ ಏನಂತ ಗೊತ್ತಿಪ್ಪತ್ತ ನಿಗಲೆ ಮೊಗಲೊಂಜಿ ಒಂಜಿ ಇಲ್ಯೂಷನ್ ಆತೆ ಭ್ರಮೆ ಆಗಲೆ ಯಾನ್ ಗೆದ್ದು ಗೊರ್ಪೆ ಬಂದ್ಪುನ ಯಾನಿಗೆಲ್ಲ ಬಿಡ 1 ಲಕ್ಷ ರೂಪಾಯಿ ತೀದ್ ಗೊರ್ಪೆ ಮಿತ್ತಿದೆ ಕಾಪಿ ಮಾಡ್ಬಿಟ್ಟ ಹೆಂಗಲ್ಲ ಏನೋ ಟ್ರೇಡ್ ಮಾರ್ಕೆಟ್ ಸೈನ್ ಸಿಕ್ಕಿದವ
ಫುಲ್ ಅಂಬೆ ಗೈಸ್ ಒಂಜಿ ಬೇಜಾರ್ದ ವಿಷಯ ಏನ ಪಂಡ ಎಂಕುಲು ಮಿತ್ತಿ ಎ ಸೀಟ್ ಕುಲ್ಗ ಅಂತ ಪೋಯಿದ್ದು ಅಲ್ಲಿ ಫುಲ್ ರಶ್ ಅಂಚ ನಮ್ಮ ಕಲ್ಲು ಜಾಗ ಎತ್ತಿಸಿ ಸೊ ತಿರ್ತಿ ನಾನ್ ಎಸಿಗೆ ಬರ್ತ ಮೂಲು ತಿರ್ತಿರೆ ಮೂಲೆ ಕುಲ್ಲುವ ಮೂಲು ಪೂರ ಜನ ಒಟ್ಟು ಕುಲ್ಲರ ಬಟ್ ತೂಕ ಕುಲ್ಲುವ ಏನು ಒಂದು ಮತ್ತೆ ತೋಜೋಡ ಮೂಲ ಪ್ರಜ್ಞಾವ ಎಕಡೆ ಪಂಜದ ಮೂಲೆ ಪ್ರಜ್ಞಾ ತೂ ಅನ್ಲೆ ಕರೆಕ್ಟ್ ತೂ ಅನ್ಲೆ ಒಲಂಡ ಆಣಿತ್ತಿನ ಪನ್ಲೆ ಮದ್ನೆಯವರವ ಮುಖ ತೋರ್ಸ ರೇಷ್ಮೆ ಈ ಮದ್ಮೆ ಪನ್ನಿರ ನಂಡ ಚೇತನ್ ಇಲ್ಲಿ ನೋಡ ಈ ಒಡೆ ಪೋಪುನಲ್ಲಿ ಶುಕ್ರವಾರ ಒಂಜಿ ಬಿದೈ ಪೋರೆ ಅಲ್ಲಿ ದೇಕ್ ಬಂಡ ಮಗಳು ನಾನ್ ವೆಜ್ ತಿನ್ಪೇರು ಯಾನ ಇನ್ನು ವೆಜ್ ತಿನ್ನೋಡು ಶುಕ್ರವಾರ ನಾನು ವೆಜ್ ತಿನ್ಪೇರು ಸಂಚ ಅದು ಏನಂಡ ಏನುಂಡು ತೋಡು ನಾನು ವೆಜ್ಜಿನ ಪನ್ನೀರ್ ಚಿಂಡ ಮಶ್ರೂಮ್ ಐಟಮ್ ಕಿಡ್ಕೊಂಬೆ ತೂಪೆ ಹೂ ಉಂಡು ನಾನೀಗಲ್ಲಿ ಹೋಗಿತ್ತೊಂದು ಎಂದು ಬೊಕ್ಕ ತೋಜಾಗ ನಿಗೂ ತೊಗೊಂಡಿಪ್ಲೆ ಮುಂಚೆ ಪೋರ್ಚಿ ಕೂಡ ಸಿಗತ್ತಿಲ್ಲ ಉಂಚಿ ನಿಗಳು ಬಿರಿಯಾನಿ ಕೊಂಬೋಡು ಬರ್ತೀನಿ ನಾವು ಶುಕ್ರವಾರ ಮಗಳು ತಂದಿರಿ ಪೂರ ಬೋದು ಏನೆಲ್ಲ ಮಶ್ರೂಮ್ದ ನಲ್ಲ ಬೋದಿಸಿ ಮಶ್ರೂಮ್ದ ಬತ್ತಿ ಬೊಕ್ಕ ತಿನ್ಪೆ ಕೊಡೊಂದಿನ ತಂದೂರಿ ತಿಂದ್ರೆ ಬರ್ಪೇನೆ ಪಂಡ ಚೂರು ಒಂದು ತಂದೂರಿ ಕಲರ್ಫುಲ್ ಅದು ತೋಚೊಂದುಂಟು ಸೋಪೆ ಆಯ್ತು ನಿಗಲ ತಂದೂರಿ ಅವು ಬೊಕ್ಕದಾಲಿಸಿ ಬೊಕ್ಕ ಇಟ್ಟೆ ನಮ್ಮ ಒಂಜಿ ತಿಂದು ಎಲ್ಲ ಮಶ್ರೂಮ್ದ ಏನೋ ಬತ್ತಿಗೆ ನೋಡಿದ ಅವು ತೋಜವೆ ಅದ ಊಟ ತೂಂದಿ ಪ್ಲೇ ಸಿಕ್ಕ ಗೈಸ್ ಕಾತು ಕಾತು ಸಾಕಣ್ಣ ನಲ್ಲೆನ್ನ ಮಶ್ರೂಮ್ ಬಿರಿಯಾನಿ ಬೋಲ್ಸಿ ಅದ ಮುಟ್ಟೊಂಡದ ಯಾನು ಎಂಕ್ ವಿಶ್ ಮಲ್ದೇರ ರೆಗ್ಯುಲರ್ ರಿಪ್ಲೈ ಕೊಡ್ತಿಜಿ ಮಾರ್ನಿಂಗ್ ವಿಶ್ ಮಲ್ತಿನ ಹೇಳಿ ರಪಕ್ಕೊಂಜಿ ವಿಶ್ ಮಲ್ತದೆ ಅಚ್ಚಿ ವಿಶ್ ಮಲ್ತದೆ ಅಷ್ಟೇ ರಿಪ್ಲೈ ಕೊಡ್ತು ಬರ್ಪೆ ಗೆದ್ದಾನೆ ಗೈಸ್ ಫೈನಲಿ ಎನ್ನ ಒಂದು ಮಶ್ರೂಮ್ ಬಿರಿಯಾನಿ ಬರ್ತಂತು ಅಲ್ಲಿ ಎಲ್ಲ ಮುಲ್ತಲೆ ಮಶ್ರೂಮ್ ಬಿರಿಯಾನಿ ರಪಕ್ಕ ಯಾನೊಂಜಿ ಮಶ್ರೂಮ್ ಬಿರಿಯಾನಿ ತಿಂದು ಬೊಕ್ಕ ಏನಕ್ಕೆ ತೊಂಬೆಂದು ಎಂಕ್ಲ ಗೊತ್ತುಸಿ ಬಂಚರಣ್ಣ ನೆಟ್ಟೆನೆ ಉಂತವೆ ಬೊಕ್ಕ ಹೆಚ್ಚಿನ ಕೂಡ ಏನಕ್ಕೆ ತೊಂಬೆ ಹಲೋ ಗೈಸ್ ಪಂಜಿ ಫುಲ್ ಆಂಡ್ ಪಂಡ ಒಂಜಿ ಹಾಫ್ ಪ್ಲೇಟ್ ಮಶ್ರೂಮ್ ಬಿರಿಯಾನಿಗೆ ತೊಂಡಿ ಐಟೆ ಪಂಜಿ ಜಿಂಜಿ ಪೋಂಡು ಕೂಡ ದಾಲಾಗೆ ತೊಂಡ್ರೆ ಆಜಿ ಮೊಗನ ಪೂರ ತಿಂದು ಕೈದಕ್ಕೆ ಸೇರ್ನಲ್ಲ ವಿಶಾಲ್ ತೋಲಿ ನಲ್ಲ ತಿನ್ನೋದಿಲ್ಲ ಬೊಕ್ಕ ನಮ್ಮನ ರೇಷ್ಮೆ ಮೂಲ ತಿಂದು ಪೂರ ಎಕಡೆ ಬಕಸೂರಿಲಕ್ಕೆ ತಿಂದು ಪೂರ ಕುದೊಂದೊಲಿತ್ತೆ ಏನ ಇಪ್ಲೆ ನನ್ನ ಉದೇನು ತಿನ್ನೋಡ ಅತ್ತೆ ಟಿಶ್ಯೂನು ಈ ಮೂಲೆ ಕುಲ್ಲಿಯಾ ಬ್ಯಾಲೆಗೆ ಮೇರ್ದಲೆ ಎಂಕಳೆ ಬಲ್ಲಸಿನಾರು ಆಯ್ತು ಬಾಲಸರಿ ಎಂಚಿನ ಕೊಲೇನೆ ಅವು ಗೈಸ್ ಮೂಲ ನಮ್ಮನ ಆಡು ಮುಲ್ತುಡು ನಮ್ಮ ಬಿದ್ದಾಡುವ ನನ್ನ ಪಂಡ ಪೇಮೆಂಟ್ ನನ್ನ ಬಿದ್ದಾಡುವ ಬಾಯ್ ಬಾಯ್ ಎಂಕಲೆ ಒಂದು ತಿಂದ್ರೆ ಪರ್ಮಳದ ಜೀರಿಗೆ ಕೊರಿಯರು ಆಂಡ ಪರ್ಮಳದ ಜೀರಿಗೆ ನುಂಡತ ಒಂಬೆ ಇಂಚ ಕಟ್ಟದು ಬಸ್ ಒಂದೇ ಸುಖೇಶ್ ಒಂಜಿ ಹೋಟೆಲ್ ಪರ್ಮಳದ ಜೀರಿಗೆ ಕೊರ್ಕಿನ ಅವೇನು ಇಲ್ಲ ಬಸ್ ಸೋಪೆ ಮರಲೆ ಒಮ್ಮೆ ನಮ್ಮನ ವಿಶಾಲ್ ನಲ್ಲ ಆತಿಸಿ ಯಾಕಡೆ ತಿನ್ನೊಂದು ಹೇಳ್ದೆ ತಿನ್ನಡಿ ಅನ್ನ ಆಯ್ತು ತೋಪೋಚಿ ಬೆಲೆ போய் ಚುಲ್ಲೆಲ್ಲ ಮುಲ್ ಪರ್ಮಳದ ಜೀರಿಗೆ ನಿಕ್ಕೇನು ಚೆಂತನು ವನಸ್ ಹಾಂ ವನಸ್ ಅಡ್ಡೆತ್ತು ini sponsor ರೇಷ್ಮನ ಅರ್ಜೆಂಟ್ ಟಿಕೆಟ್ ಫುಲ್ ಗೈಸ್ ನಮ್ಮನ್ನ ವನಸ್ಪುರ ಅದು ಮುಗಿದ ಬಿದ್ದಾಡೋದಿಲ್ಲ ನಾನು ಬಸ್ ಸ್ಟ್ಯಾಂಡ್ ಹೋದು ಬಕಾಲ್ತದ್ದು ಪೋಪ ನಮ್ಮನ್ನ ಪುರ ವನಸ್ಪುರ ಪೂರ ತೋಲಿ ಆ ಪಂಡ ಸರಿ ಉಂಟುಲೆ ಒಂದು
ಕಡ್ಡಿನದ ಅವೇನೊಂದು ಬೋರ್ಡ್ ಎಂಕಲೆ ಕಡ್ಡಿ ಆಪಲ್ಲ ದೇಪಂಡ ಅವು ಜೀರಿಗೆ ಪರ್ಮಣದ ಜೀರಿಗೆ ಉಂಟದ ಅವು ಚೂರು ಕೂಲಿ ಸಿಗಬೂರು ಚಿನ್ನ ಮಶ್ರೂಮ್ ದಲ ಸಿಗಬೂರು ಹಾಗಾದ್ರೆ ಕಡ್ಡಿ ಫಸತ್ತೆ ಬೊಕ್ಕ ಒಣಸ್ಪೂರ ಎಡ್ಡೆ ಇತ್ತಂದು ಗೊತ್ತೊಡ್ತು ನನ್ನ ಪೂರ ಪಿದಾಡುವ ಬೊಕ್ಕ ನನ್ನ ನೆಕ್ಸ್ಟ್ ಒಡೆ ಒಪ್ಪು ನಮ್ಗೆ ಗೊತ್ತಿದ್ದಿ ಮೇ ಬಿ ಒಡೆ ಗೊತ್ತಿಜ್ಜಿ ತೂಪೆ ನಿಗಲೆ ಒಡೆ ಪೌಂಡಲ್ಲ ನಿಗಲೆ ತೋಚವೇತಾ ತೂ ಒಂದಿಪ್ಲೆ ನಿಗಲೆ